ಮಾತೆರೆಗ್ಲ ಎನ್ನಲೆಕ್ಕಡ ಆಟಿ ಅಮಾವಾಸ್ಯದ ಎಡ್ಡೆಪ್ಪುಲು ಪೊಲಿನ್ ಪಂಡ ಆತ್ ಎಂಕ್ ಎಡಿಟಿಂಗ್ ಬೈದನು ಜಿದುಂಬು ಮತ್ತು ವ್ಯೂಸ್ ಬರೋಂದಿತ್ತು ಎಂಕ್ ಬಟ್ ಇತ್ತೆ ಜಿ 400 300 200 ഞാൻ വീഡിയോ ಬಂತು ഞാൻ ಬುರ್ಜಿದೆ ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್. ಇನಿ ಸುಮಾರು ದಿನದ ಬೊಕ್ಕ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತದೆ. ಇನಿ ಸಂಡೇ ಆಯ್ತಾ, ಇನಿ ಆಟಿ ಅಮಾವಾಸ್ಯೆ ಅಂಚ ಮಾತೆರೆಗ್ಲ ಎನ್ನಲೆಕ್ಕಡ ಆಟಿ ಅಮಾವಾಸ್ಯದ ಎಡ್ಡೆಪ್ಪುಲು ಅಂಚನೆ ಏನಿಕಲೆ ಇನಿ ಪೂರ ಟೆಂಪಲ್ಗೆ ಪೋರೆಪ್ಪುಂಡು. ಮಸ್ತ್ ಜನ ಪೋಪಾರು ತೀರ್ಥ ಸ್ನಾನ ಮನ್ಪರೆಪ್ಪುಂಡು. ಈ ನರಹರಿ ಪರ್ವತ ಅವಡು ಅತ್ತು ಕಾರಿಂಜ ದೇವಸ್ಥಾನ ಅವಡು ಮಸ್ತ್ ಜನ ಪೋಪಾರು ಅಂಚ ಇನಿ ಯಾನ್ಲ ಪೋಕಾಂದುಲ್ಲೆ. ಈ ಸರ್ತಿ ಸಂಡೇ ಬೈದನ ಆಟಿ ಅಮಾವಾಸ್ಯೆ ಅಂಚ ಅದು ಒಂಜಿ ಎಡ್ಡೆ ಟೆಂಪಲ್ಗೆ ಪೋಯರೆ ಇಜಿನ ಬೇಗ ಪೋದು ಬೇಲೆಗೆ ಪೋಡಿತ್ತನು. ಈ ಸರ್ತಿ ಚೂರು ಆರಾಮ್ ಮಡಪಿದಾರ್ದು ಪೋಲಿ ಅಂಚ ಅದು ಏನು ಸಂಡೇ ಪಲ ತಿಕ್ಕುಜತ ಪೋಯರೆ ಅಂಚ ಅದು ಕಾರಿಂಜಾಗೆ ಪೋಯಿಂದುಲ್ಲೆ. ನರಹರಿ ಪರ್ವತನ ಲೆಂಕ್ಲೆ ಮುಲ್ಪ ಮುಟ್ಟ ಪೋಂದಿಪ್ಪೋಲಿ ಅಂಡ ಕಾರಿಂಜ ಅಂತೆ ದೂರ ಆಪುನತ ಅಂಚ ಅಡೆಗೆ ಪೋಯಿಂದು. ತ್ರಿಷನ್ ಬರ್ರೆ ಪಂತೆ ತ್ರಿಷ ಬರ್ಪೆ ಪಂತಲು ಅಂಚ ಯಾನ್ಲ ಅಲ್ಲ ಪೋಂದಿಲ್ಲ. ಅಮ್ಮ ಬರ್ಪುಜೇರು ಅಮ್ಮಗ ಚೂರು ಕಾರ್ಲ ಬೇನಾರೆಗ್ ಆತು ಮಿತ್ತು ಬರ್ತಂಡ ಆಪುಜಿ ಅರೆಗಿಲ್ಲಡ ಅಡಿಗೆಲ್ಲ ಮತ್ತು ಆಯರುಂಡು ಅಂಚ ಅದು ಅರ್ಬರ್ ಪೂಜೆ ಪಂಡೇರಿ ಅಲ್ಲ ತ್ರಿಶಲ ಪೋಂದುಲ್ಲ. ಕೆಲವೇರು ಪೂರ ಬೇಗ ಪೋಪಾರು ಕಾಂಡೆ ತೀರ್ಥ ಸ್ನಾನ ಮೀಯರೆ ಪಂಡ ಬೊಕ್ಕ ರಶ್ ಆಪನ್ ಬಂದು ಅಂಡ ಎಂಕ್ಲೆ ರಾತ್ ಬೇಗ ಪೋಯರ ಒಂದಿಜ್ಜಿ ಒಂತೆ ಪೊರ್ತಾದು ಮೀದು ಮತ್ತು ಫ್ರೆಶ್ ಆದು ಪಿದಾರ್ದು ಪೋಪುನಿ. ಇತ್ತೆ ಬಾಲ್ಯದ ಕೆತ್ತದ ಕಷಾಯ ಮತ್ತು ಪರ್ರೆ ಉಂಡು. ಏರ್ ಮತ್ತು ಪರಿಯರು ಏರ್ ಮತ್ತು ಎಂಚ ಆಟಿ ಅಮಾವಾಸ್ಯೆ ಸೆಲೆಬ್ರೇಟ್ ಮಾಡ್ತಾರೆ ಓ ಟೆಂಪಲ್ಗೆ ಪೂರ ಪೋಯರು ಕಮೆಂಟ್ ಮಂತ್ ಬಂದೆ. ಮಸ್ತ್ ದಿನ ಅಂಡಿ ನಾನು ವ್ಲಾಗ್ ಮನ್ಪಂದೆ ದಾಯಿ ಮಂತಿಜರು ಅಂದು ಕೆಲವರಿಗೆ ಏನೊಂದುಲ್ಲರು ಇನ್ಸ್ಟಾಡ್ ಪೂರ DM ಮಂತೊಂದುಲ್ಲರು ದಾಯೆ ವ್ಲಾಗ್ ಮನ್ಪುಜರು ದಾಯೆ ವ್ಲಾಗ್ ಮನ್ಪುಜರು ನೀರ್ನ ಸಬ್ಸ್ಕ್ರೈಬರ್ ಅಂಚ ಇಂಚ ಅಂದು ಮನ್ಪುವೆ. ಬಟ್ ಎಂಕ್ ಟೈಮ್ ಬೊಕ್ಕ ಕಂಟೆಂಟ್ ಪೂರ ದಾಲ ತಿಕ್ಕೊಂದಿಜ್ಜಿ ಕಂಟೆಂಟ್ ಇಜ್ಜಿನ ನಿಖಲ್ ತೂಪುನಲ್ಲಿ ಇಜ್ಜಾರು ವ್ಯೂಸ್ಲ ಭಾರಿ ಕಮ್ಮಿ ಬರೋಂದುಂಡು ಅಂಚ ಅದು ಮನಸ್ಸಿಜ್ಜಿ ಚೂರು ವ್ಲಾಗ್ ಮನ್ಪೆರೆ ಅಂಡ ಮನ್ಪುವೆ ಇಂಚ ಕಂಟೆಂಟ್ ಇತ್ತಿನಾನಿ ವ್ಲಾಗ್ ಮನ್ಪುವೆ ಅಂಚ ಇತ್ತೆ ಬ್ಲಾಗ್ ಸ್ಟಾರ್ಟ್ ಮಂತದೇನು ಇತ್ತೆ ಪಿದ ಇಲ್ಲ ಇನಿ ಬರ್ಸ ಚೂರು ಇಜ್ಜಿ ಬರೊಂದು ಇಜ್ಜಿ ಇತ್ತೆ ಬೊಕ್ಕ ಮುಟ್ಟಲ್ಲ ಬತ್ತಿಜಿಡ ಯಾರು ಬರ್ಸ ಬತ್ತಂಡ ಅಲ್ಪ ಜಾರೊಂದು ಬತ್ತೊಂದು ರಶ್ಲ ಇಪ್ಪು ನೂಕೊಂದು ಮತ್ತು ಅಂಚ ಇತ್ತಂಡ ಬಂಗ ಆಪುಂಡು ಅಂಚ ಬರ್ಸ ಬತ್ತಿಜಿನ ಯಾರೊಂದು ಲ್ಯಾಂಡ ಮುಗಾಲು ಬರುಂದು ಆಪುಂಡು ಮಾತ್ರ ಬರಿಯರೆ ಬಲ್ಲಿ ಅಂಡ ಬರುಂದು ಆಪುಂಡು ಅಂಚ ಇತ್ತೆ ರಪ್ಪ ಫ್ರೆಶ್ ಆವೋಡು. ಲಕ್ಕದು ಬ್ರಷ್ ಮಂತಿನ ಕೂಡಲೇ ಇಂಕ ವ್ಲಾಗ್ ಸ್ಟಾರ್ಟ್ ಮನ್ಪೋಗ ಅಂದೆನ ಪಾಂಡು ಅಂಚ ವ್ಲಾಗ್ ಇತ್ತೆ ಸ್ಟಾರ್ಟ್ ಮಾಡ್ತೀನಿ. ನಾನು ಫ್ರೆಶ್ ಆದ ಬೊಕ್ಕ ಆತ್ಪೊರ್ತನಾಗ ಒಂದು ಕಷಾಯ ಮತ್ತು ಪರ್ದಾನಾಗ ತ್ರಿಶಾಲ ಬರುವಲು ಬೊಕ್ಕ ಪಿದಾರ್ದು ಪೋಪುನಿ ಅಂಚ ಖುಷಿ ಆವೊಂದುಂಡು. ಮಸ್ತ್ ಸಮಯ ಅಂಡ್ ಮಸ್ತ್ ವರ್ಷನೇ ಅಂಡಿ ಅನ್ಕ ಅರಿಂಜಾಗಿ ಪೋವಂದೆ ಮಸ್ತ್ ಪಂಡ ಮಸ್ತ್ ವರ್ಷ ಅಂಡ್ ಪೋವೊಡು ಅಂದೆ ಇನ್ನೊಂದಿತ್ತೆ ಪೋಯರ್ನೇ ಅವೊಂದು ಇಜ್ಜಾಂಡು ಅಂಚ ಇನಿ ಎತ್ತಂಡ ಈಗ ಪೋಯರೆ ಅವು ಆಟಿ ಅಮಾವಾಸ್ಯೆ ಪಂಡತ ಇನಿ ಸಂಡೇ ಬತ್ತೀನಿ ಇರ್ದಾದ್ರೆ ಪೋಯರ ಅಂಡು ಅಂಚ ಬೊಕ್ಕದಾದ ಎಂಕ್ ಮಸ್ತ್ ಜನ ಪನ್ನೊಂದುಲ್ಲರು ಡೈಲಿ ವ್ಲಾಗ್ ಮಂತ್ ಪಾಡ್ಲಿ ಖುಷಿ ಆಪುಣೊಂದು ಅಂಡ ಯಾನ್ ಡೈಲಿ ವ್ಲಾಗ್ ಮಂತ್ ಪಾರ್ದು ತೋಸಲ ತೂತೆ ಅಂಡ ವ್ಯೂಸ್ ಬರ್ಪುಜಿ ದುಂಬು ಮತ್ತು ಬರೋಂದಿತ್ತು ನಾನು ಇಜ್ಜಿನ ಪನ್ಪುಜಿ ದುಂಬು ಮತ್ತು ವ್ಯೂಸ್ ಬರೋಂದಿತ್ತು ಎಂಕ್ ಬಟ್ ಇತ್ತೆ ಜಿ 400 300 200 100 ಉಂಡು ಅಂಚ ಅದು ಆತು ವ್ಯೂಸ್ ಬರ್ತದೆ ಎಂಕಲ್ಲ ಮನಸ್ಸು ಬರ್ಪುಜತ್ತೆ ಯಾನ್ ಈತ ಬಂಗಾಡು ಬೇಲೆದು ಬರ್ತದೆ ವೀಡಿಯೋ ಮಂತದು ಐನ್ ಎಡಿಟ್ ಮಂತದು ಕಂಟೆಂಟ್ ಇಜ್ಜಿನಲ್ಲ ಒಂಜಿದ ಅದಾಂಡ್ಲೊಂಜಿ ವೀಡಿಯೋ ಮಂತ್ ಬಾಡುವೆ ನಿಖಲ್ ತೂಪಾರು ಬಂದು ಅಂಡ ನಿಖಲ್ ತೂಪುಜಾರು ವ್ಯೂಸ್ ಕಮ್ಮಿ ಬರ್ಪುಂಡು ಅಂಚ ಅದು ಯಾನ್ಲ ಮಂತೊಂದಿಜ್ಜಿ ದಾಂಡ್ಲ ಕಂಟೆಂಟ್ ಇಂತನ ಮಾತ್ರ ಮನ್ಪು ಗಾಂಧಿ ಅಲ್ಲ ಕುಲ್ದೀನಿ ಕದಾದ ಗೊತ್ತನೆ ಗೈಸ್ ಯಾನು ಎಡಿಟ್ ಮನ್ಪುನೇಟು ಚೂರು ಹುಷಾರಿಲ್ಲ ದುಂಬುರ್ದೆ ಯಾನ್ ಇಂಚ ಬರ್ತ್ಡೇಗೆ ಎರೆಗಾಂಡ್ಲ ವೀಡಿಯೋ ಮಂತ್ ಕೊರ್ಪುನಿ ಸಿಂಪಲ್ ವೀಡಿಯೋ ಅಂಚ ಪುರ ಮಂತೊಂದು ಇತ್ತೆ ಚೂರು ಐಟ್ ಅಪ್ಡೇಟ್ ಆತ ಎಂಕ್ ಎಡಿಟಿಂಗ್ ಇಂಟ್ರೆಸ್ಟ್ ಜಾಸ್ತಿ ಚೂರು ಅಂಚ ಚೂರು ಯಾನೇ ಯೂಟ್ಯೂಬ್ ಐಟ್ ನೆಟ್ ಪೂರ ತೂದು ಕಲ್ತದು ಕೆಲವು ಆ್ಯಪ್ ಮತ್ತು ಡೌನ್ಲೋಡ್ ಮಂತದು ಚೂರು ಎಲ್ಲಿಯ ಮಟ್ಟದ ಎಡಿಟಿಂಗ್ ಪೂರ ಮನ್ಪುವೆ ಕೆಲವರಿಗೆ ಇಷ್ಟ ಆಪುಂಡು ಮಸ್ತ್ ಜನ ಎಂಕ್
ಮಂತುಕೊರು ಪಂತೀರು ಮಂತು ಕೊರ್ತೆ ಮಾತೆರೆಗ್ಲ ಕೇನೇನು ಪೂರ ಅಂಚ ಎಂಕಾಪುನಿ ನಾನೊಂಜಿ ಎಡಿಟಿಂಗ್ದ ಬಿಸ್ನೆಸ್ ಮನ್ಪುಗಲ ಒಂದು ಎಡಿಟಿಂಗ್ ಮನ್ಪುನಿ ಐಟ್ಲ ಒಂತೆ ಅರ್ನಿಂಗ್ ಮನ್ಪುಗಾನ ಅಮ್ಮ ಮನ್ಪುನಿ ಅಂಚನೆ ಐಟ್ಲನಿಕ್ ಅರ್ನಿಂಗ್ ಮನ್ಪೊಲಿಂದು ಪಂಡ ಆತ್ ಎಂಕ್ ಎಡಿಟಿಂಗ್ ಬೈದನು ಪಂಡ ವೀಡಿಯೋ ಮಾತ್ರ ಆಯ್ತು ಫೋಟೋಸ್ ವೀಡಿಯೋಸ್ ಉರ್ದು ಜಾಸ್ತಿ ಹಿಂಚ ಬ್ಯಾನರ್ ಮತ್ತು ಇನ್ವಿಟೇಷನ್ ಕಾರ್ಡ್ ಬೊಕ್ಕ ರೆಸ್ಯೂಮೆ ಬೊಕ್ಕ ರೆಸ್ಯೂಮೆ ಪನ್ಪೇರು ಕೆಲವುದಕ್ಲೆಗೆ ರೆಸ್ಯೂಮೆ ಪಂಡ ಅರ್ಥ ಅಂದರೆ ರೆಸ್ಯೂಮ್ ಅಂಚ ಅವು ಪಂಡ ಪ್ರೊಫೆಷ್ನಲ್ ರೆಸ್ಯೂಮೆ ಪುಣತ ಅವು ಬೊಕ್ಕ ಇಂಚ ಲೋಗೋಸ್ ಮತ್ತು ಇಪ್ಪುಣತ ಲೋಗೋಸ್ ಮತ್ತು ಬೈದುಂಡು ಬೊಕ್ಕ ವೀಡಿಯೋಸ್ಲ ಮಸ್ತ್ ಬರ್ಪುಡು ಅಂಚ ಯಾಂದ ದಾಂಡ್ಲೊಂಜಿ ವೀಡಿಯೋ ಮಂತದ್ದು ಎಡಿಟ್ ಮಂತದ್ದು ಪಾಂಡ ಕೆಲವೇರು ಅಂಚನೆ ಎಂಕ್ ಮಂತುಕೋರು ಪನ್ಪೇರು ಅಂಚ ಮಂತು ಕೊಡ್ತಕ್ಕೆ ಏನಕ್ಲೆ ಏರೆಗ್ಲಿ ಇಜ್ಜಿ ಪಂತೀಜಿ ರಪ್ಪ ಮಂತು ಕೊಡ್ತೆ ಮಾತ್ರ ಅಂಚ ಆ ಒಂಜಿ ನಿಕ್ಲ್ದ ಶೇರ್ ಮನ್ಪುಗಾನ ಆ್ಯಂಡ್ ಏರೆಗಾಂಡ್ಲ ಎಡಿಟಿಂಗ್ ದಾದಾಂಡ್ಲ ಎಡಿಟಿಂಗ್ ಬೋಡಿತ್ತನ ಪಲ್ಲೆ ಎಂಕ ಇನ್ನು ಗೊತ್ತಿತ್ತಂಡ ಯಾರು ಮಂತು ಕೊರ್ಪೆ ಬಟ್ ಫ್ರೀ ಎತ್ ಓಕೆನಾ ಅಂಚ ಎಂಕೋ ಒಂಜಿ ಅವಲ ಮಂಡೆಗೆ ಬತ್ತು ನಾನು ಎಡಿಟಿಂಗ್ ಇದು ಮನ್ಪ ಪಂಡ ಬಂಗ ಬರ್ಪೈತೆ ಎಡಿಟಿಂಗ್ ಮನ್ಪರೆ ಉಂದುಲ ಒಂಜಿ ಎಂಕ್ ಟ್ಯಾಲೆಂಟ್ ಉಂಡು ಐತಲ್ಲ ಚೂರು ಮಸ್ತ್ ಇಜ್ಜಿನೆಲ್ಲ ಚೂರು ಉಂಡು ಆ ಸಿಂಪಲ್ ಅಂಡಲ್ಲ ಇನ್ನು ಶೋಕ್ ಮಂತದ ಎಡಿಟ್ ಮಂತ್ ಕೊಡ್ತೆ ಆತೇರುನ ಜಾಸ್ತಿ ಆ್ಯಂಡ್ ಯಾನ ಫ್ರೆಶ್ ಅದು ನಿಕ್ಲೆ ಹೆಂಗೆ ಬೊಕ್ಕ ತಿಕ್ಕು ಆತ್ನೇಟ ಟಾಟಾ ಬಾಯ್ ಬಾಯ್. ಹಾಯ್ ಗೈಸ್ ಇತ್ತೆ ಫ್ರೆಶ್ ಆದ ಪುರ ಆಂಡ್ ಅಂಚ ದೇವರಿಗೆ ಪುರ ಕೈ ಮುಗಿದು ನನ್ನೆಲ್ಲ ಕಷಾಯ ಪರ್ತಿಜಿ ಪರೋಡಾತ್ರೆ ಇನ್ನು ಪರಿಯರೆ ಚೂರು ಟೈಮ್ ಬೋಡು ಹೆಂಗೆ ಕಾಪುಜಿ ಆ್ಯನ್ ಚೂರೇ ಪರ್ಪುನಿ ಕೆಲವೇರು ಮಸ್ತ್ ಪರ್ಪರು ಒಂಜು ಲೋಟೆ ಮತ್ತು ಪರ್ಪರಿ ಇಂಚ ಪರ್ಪರ ಮಾರೆ ಹೆಂಗೆ ಕಾಪುಜಿ ಆ್ಯನ್ ಚೂರು ಪರ್ಪುನಿ ಬೆಲ್ಲ ಮಾತ್ರ ಮಲ್ಲ ಪೀಸ್ ತಿನ್ಪೆ ಅಂಚದು ನನ್ನೆಲ್ಲ ಕಷಾಯ ಪರ್ತಿಜಿ ಪರ್ದು ಬೊಕ್ಕ ಮೆತ್ತಿದ ಗಂಜಿ ಮತ್ತು ತಿನ್ನೇರು ಉಂಡತ ಅಂಚ ಐ ಬೊಕ್ಕ ದೇವಸ್ಥಾನಕ್ಕೆ ಪೊಪ್ಪುನಿ ಪಿದಾಡ್ದು ಪ್ಲ್ಯಾನ್ ಚೂರು ಚೇಂಜ್ ಆಂಡಿ ಆಲ್ನ ತ್ರಿಶಾಲ ಮಾತ್ರ ಪೋಪುನಿಟ್ಟಿದ್ದೀನಿ ಅಂತ ಇಜ್ಜಿ ಇತ್ತೆ ಅಣ್ಣೆಲ ಅಮ್ಮಲ ಬರ್ಪೇರಿಗೆ ಅಂಚ ಅಣ್ಣೆ ಅಮ್ಮಡ ಪಂಡೆಗೆ ಪೋಯಿಂದು ಅಂಚ ಬರೋಂದುಲ್ಲೇರು ಬೊಕ್ಕ ಏನು ಕೈತಲಿಲ್ಲದ ಆಂಟಿಡಲ ಕೇಂಡೆ ಬರ್ಪರ ಅಂದು ಆರ್ಲತು ಕಾಂಡ ಬರ್ಪೆ ಬಂಡೀರು ಅಂಚ ಇತ್ತೆ ತ್ರಿಷಾ ಬರೋಡಾತ್ರಿ ನಾನು ಆರಾಮಾಡಿ ಪೋಯಿಂದು ಅದಲ್ಲ ಅಮ್ಮಸರ ಮಂತೊಂದು ಪೋಪುನ ಬುಡ್ಚಿನಿ ಗಡಿ ಬಿಡಿ ಮಂತಂಡು ಆಪುಜು ಅಂಚದು ಅಂಚ ಕುಜಲ್ ಚೂರು ಉಂಗಾಡಂದು ಕುಜಲ್ ಬುಡ್ದು ಬಿಡ್ತೆ ಬರ್ಸ ಬತ್ತಿಜಿನ ಯಾರು ಆತಿ ಇತ್ತೆ ಚೂರು ಬುಲ್ಕಿರಿ ಉಂಡು ಬರ್ಸ ಮುಗಲ್ ಪೋಂಡು ಇಂಚನೆ ಇತ್ತಂಡ ಯಾರು ಬೊಕ್ಕ ಮುಟ್ಟ ಬರ್ಸ ಬತ್ತನ ಕಿರಿಕಿರಿ ರಗಾಳೆ ಹಾಕೊಂಡು ಕೊಡೆ ಮತ್ತು ಪತ್ತೊಂದು ಚಂಡಿ ಒಂದು ಅವು ಜಾರುನ ಪ್ಲೇಸ್ಲತ್ತ ಕಲ್ಲು ಮತ್ತು ಕಾರಿಂಚದು ಅಂಚ ಡೇಂಜರ್ ಅಂಚದು ಇತ್ತೆ ಅಮ್ಮ ಪಾಲದ ಕೆತ್ತದ ಕಷಾಯ ಪುರ ಮಂತದೇರು ತೋಲಿ ಬೊಕ್ಕ ಮೆತ್ತದ ಗಂಜಿಲ ರೆಡಿ ಆತಂಡು ಅಮ್ಮ ಮಂತದು ಇತ್ತೇರು ಕಾಂಡೆನೆ ಬೇಗಲಕ್ಕದು ಅಂಚ ಒಂದು ಮೆತ್ತದ ಗಂಜಿ ಬೊಕ ಒಂದು ಕುಲೆಕ್ಲೆಗ್ ಆಟಿಡ್ ದೀಪೆರತ ಅಂಚ ಮೆತ್ತದ ಗಂಜಿ ಕಷಾಯ ಬೆಲ್ಲ ಮತ್ತು ತಟ್ಟಿಡ್ದಿದ್ದ. ಹಾಯ್ ಗೈಸ್ ಎಂಕಲಿತ್ತೆ ಪಿದಾಡಿಯ ಎಂಕಲಿತ್ತೆ ಕಾರಿಂಜ ಟೆಂಪಲ್ ಪೋಂದುಲ್ಲ ನನ್ನ ಪೋನಗ ನಿಕ್ಲೆಗ್ ವ್ಲಾಗ್ ಕಂಟಿನ್ಯೂ ಮನ್ಪೆ.
ಎಂಕಲ್ ಅಡಿಗೆ ರೀಚ್ ಆನಾಗ ಫುಲ್ ಬ್ಲಾಕ್ ಆದಿತ್ತಂಡು ಫುಲ್ ಮಸ್ತ್ ಪಂಡ ಮಸ್ತ್ ಜನ ಬತ್ತಿತ್ತೇರಿ ಈ ಸರ್ತಿ ಸಂಡೆ ಬೈದನತ ಅಂಚಾದ್ ಫುಲ್ ಜನ ಮಸ್ತ್ ಇತ್ತೇರು ಒಂಜಿ 2 ಲಕ್ಷ ಮುಟ್ಟ ಅವು ಜನ ಬಂದಿತ್ತೇರು ಪನೊಂದಿತ್ತೇರು ಅಲ್ಪ ಅಂಚ ಫುಲ್ ವೆಹಿಕಲ್ ಮತ್ತು ಅವು ರೋಡುಲ ಇಲ್ಲಿಯತ ಬ್ಲಾಕ್ ಆದಿತ್ತನು ಫುಲ್ ಅಂಚ ಬರ್ಸಲ ಬರಿಯರೆ ಸ್ಟಾರ್ಟ್ ಆಂಡ್ ಅಡೆಗೆ ಎತ್ತೆರ ಆನಗ ಇತ್ತೆ ಎಂಕಲ್ ಕಾರಿಂಜಗ್ ರೀಚ್ ಆಯ ತೂವೊಲಿ ಟೆಂಪಲ್ ಮಸ್ತ್ ವರ್ಷಾಣಿ ಅನ್ ಬರ್ತದೆ ಇತ್ತೆ ಬರ್ಸದ ಟೈಮ್ ಅದ ಅಂಚ ಫುಲ್ ಗ್ರೀನರಿ ನೇಚರ್ ಏತ್ ಶೋಕ್ ತೋಜುಂಡು ತೂವೊಲಿ ಕಲ್ಲು ತುಲಗೆ तो मुंची नेटे तू कांच भाई हाँ ये बुढ़ा ना गया अभी पड़ी यार या ಹೌದಾ ಹೇಗೆ ಬಿಡ್ತೀನಿ రెడ్ ಇಲ್ಲೇ ಗೈಸ್ ಚಪ್ಪಲ್ದ ರಾಶಿ ಉಂಡು ಚಪ್ಪಲ್ ಕಂಡೊಂದು ಪೋಪೇರು ಬಂದು ಎಂಕಲು ಓಲೋಲ್ ಬರ್ತದೆ ದೀವೊಂದುಲ್ಲ ಚಪ್ಪಲ್ ಎನ್ನ ಪರತ್ತೆ ಎನ್ನ ಪೋಂಡ ಮಲ್ಲೇಜ್ ಅಣ್ಣಕಾಯಿ ಉಂಟು ಅಮ್ಮನ ಕೈಟ್
ಗೈಸ್ ನಾನು ಒಂದೇ ಒಂದು ಟೆಂಪಲ್ಗೆ ಇರ್ತಾರೆ. ಬರ್ಪುನ ಸೀಂತುಲ್ಲದೆ ಕುಸ್ಸೆ ഞാൻ വീഡിയോ ಬಂತು ഞാൻ കുടിച്ചില്ലേ ಅಯ್ಯ ಕೊಂಚ ಕೆರೆಗೆ ಪುದಾರುಂಡು ಇದು ಭೀಮಾ ಕೆರೆನಾ ಇಂಚ ನಾನು ಯಾರು ಏನು ಮಾಡ್ತೀನಿ ಏರಂಗ್ಲ ತುಳಿನಿಲ್ಲ ನಾನು ಏನ ವೀಡಿಯೋ ಮಾಡ್ತಾರೆ ಈ ಕೊಟ್ಟುಲ್ಲ ಮೇರೆ ಒಂದು ಬೈದೆ